guys, welcome back to our new vlog. Inshallah ಮಾತೆಲ್ಲ ಸೌಖ್ಯ ಅಂದ ಎನಿವೆ ಮಸ್ತ್ ಸಮಯನಂಡು ವ್ಲಾಗ್ ಮಲ್ಪಂದೆ ಅಂಚೆ ಇನ್ನೊಂಜಿ ವ್ಲಾಗ್ ಸ್ಟಾರ್ಟ್ ಬಂದೆ ಕಂಟೆಂಟ್ ದಾಲ ಇಜ್ಜಿ ಒಂಜಿ ಬೇಜಾರ್ದ ಸಂಗತಿ ದಾದ ಪಂಡ ಕಾಲೇಜ್ ಮಾತ ಪೋತುಜಿ ಕಾಲೇಜಿಗೆ ರಜೆ ಮಂದೆ ದಾಯ ಪಂಡ ಎನ್ನ ಹೆಲ್ತ್ ಒಂಚೂರು ಹುಷಾರಿಜ್ಜಿ ಅಂಚೆಸ್ಕರ ಅಂಚ ಬೊಕ್ಕ ಇನಿ ದೊಂಬು ಉಂಡು ಮಾರೆ ಕಾಡಂಚೂರು ಬರ್ಸೆತ್ತಂಡು ಹೇಳ್ಬೇಕೈತೆ ದೊಂಬಾಂಡು ಕಂಟಿನ್ಯೂಸ್ 3 ದಿನ ಅಂಡು ಇನಿ ರಜೆ ಮಂತದು ದಾಯ ಪಂಡ ಪನ್ಪೆನಿಕ್ಲಿಗೆ ದಾಯಂದು ನಿಕ್ಲಿಗೆ ಪನ್ಪನ ತೋಚ್ಪವೆ ದಾಯಗಂದು ವಿಷಯದಾದಂದು ಬೊಕ್ಕ ಕ್ವಶನ್ ಆನ್ಸರ್ ಕೇಳಲೆ ಪಂದಿತ್ತೆ ಅಂದ್ರೆ ನಿಕ್ಲು ಮಾತ ಕೆಲವೊಂದು ಚೂರು ಕೇಂದಾರ ಹಿಂಗೆ ಮಸ್ತ್ ಕ್ವಶನ್ಸ್ ಬೋಡು ಗೊತ್ತಂಡ್ರಿ ಮಸ್ತ್ ಕ್ವಶನ್ಸ್ ಇತ್ತಂಡ ಒಂಜಿ ವ್ಲಾಗ್ ಮಲ್ಪರೆ ಒಂಜಿ ಕಂಟೆಂಟ್ ಒಂಚೂರು ಆಪುಂಡು ಬೊಕ್ಕ ವ್ಲಾಗ್ಲ ಒಂಚೂರು ಉದ್ದ ಪೋಪುಂಡತೆ ಇಂದು ಚೂರೆ ಕ್ವಶನ್ಸ್ ಐಕ್ ಕೊರ್ಪೆನ ಆನ್ಸರ್ಸ್ ನೆಕ್ಸ್ಟ್ ನೆಟ್ ಬೊಕ್ಕ ಕೆಲವೊಂಜಿ ಲೈಫ್ ಸ್ಟೋರಿ ಕೇಂದಿತ್ತೇರು ಅವೆಲ್ಲ ಚೂರು ಐಟೆ ಆ್ಯಡ್ ಪನ್ಪೆ ಒಂಜಿ ಒಟ್ಟಿಗೆ ಒಂಜಿ ವ್ಲಾಗ್ ಮಲ್ಪ ಇಲ್ಲೆಡೆ ಮುಗಿಪ್ಪ ವೀಡಿಯೋಸ್ ಜಾಸ್ತಿ ಮಲ್ಲ ಕೊನಪುಜಿ ವಿಷಯದಾದ ಪಂಡ ಯಾನ ಮಣಿ ಬೂರ್ದು ಇತ್ತ ಕಾರ್ ಒಂಚೂರು ಫ್ರ್ಯಾಕ್ಚರ್ ಆಗ್ತದೆ ಅಂಚ ಇಲ್ಲಲೇ ಉಲ್ಲೆನ ತುಯಾರ ಕಾರ್ ಚೂರು ತಾಗದಂಡ ಅಂಚಿತ್ತೆ ರೆಸ್ಟೆಡ್ ಉಲ್ಲೆ ನೆಟ್ಟೆ ಮಾತ ತಾಗದೀನಿ ನೆಟ್ಟೆ ಫ್ರ್ಯಾಕ್ಚರ್ ಆತೀನಿ ನೆಟ್ಟೆ ಈ ಸೈಡ್ ನೆಟ್ಟೆ ಒಂಚೂರು ನೆಟ್ಟೆ ಪೂರ ಫುಲ್ ಬೇನ್ ಪೂರ ಫುಲ್ಲು ಲೆಗ್ಗೆ ಪೇಯ್ನ್ ಇತ್ತಂಡು ಎತ್ತ ಚೂರು ಓಕೆ ಅಂದೆ ನೆಟ್ಟೆ ಮಾತ ಈ ಸೈಡ್ ಮಾತ ಇತ್ತುಂಡು ಟೂ ಯಾರತೆ ದಾದ ಪಂದೆ ಎನ್ನ ಕಾರು ಬುದ್ದಿ ನಾವು ಇಂಚ ಪಂಡ ಸ್ಟೆಪ್ ಜಪ್ಪನಂಕ ಫ್ಲಿಪ್ ಆದ ತಾಗದೀನಿ ಅಂಚ ಒಂಚೂರು ನರಕ್ಕೆ ಚೂರು ತಾಗದಿತ್ತಂಡು ಅಂಚ ಮುರಣೀನು ನಡಪ್ಪೇರ್ನೇ ಆದ ಜಿಂಕ್ ಮಸ್ತ್ ಪೇಯ್ನ್ ಇತ್ತಂಡು ಅವು ದಾದ ಅನ್ಪೇರು എനിക്ക് ಎನ್ನಿನಗನೆ ಒಂದು ಆತೊಂದು ಇತ್ತು ಪೇಯ್ನ್ ಇತ್ತಂಡು ಎಡ್ಬಕ್ಕ ಎಂಕ್ಲ ಟೀಮ್ದಕ್ಕೂ ಮತ್ತೆಲ್ಲ ತುಂಪೋಯಿರು ನಾನು ಹಾಸ್ಪಿಟಲ್ಗೆಲ್ಲ ತುಂಬೋದು ಅವಳು എനിക്ക് ಟ್ರೀಟ್ಮೆಂಟ್ ಕೊರಿಯರು నేను ಸತ್ಯನ ಫಸ್ಟ್ ಟೈಮ್ ಆ ವೀಲ್ ಚೇರ್ಡ್ ಮಾತ ಕುಲ್ದು ಅಬ್ಬಾ ಒಂದು ಎಕ್ಸ್ಪೀರಿಯನ್ಸ್ ಹಿಂಗೆ ಫಸ್ಟ್ ಟೈಮ್ ಅಂಜ ಮಾತ ಹೋಪಿನಿ ಹಾಸ್ಪಿಟಲ್ ಟ್ರೀಟ್ಮೆಂಟ್ ಇರ್ತಾನೆ ಮಲಮಲ್ಲ ಹಾಸ್ಪಿಟಲ್ಗೆ ನಮ್ಮ ಜ್ವರ ಶೀತ ಅವತ್ತು ನಾತಿಗೆ ಇತ್ತೀನಿ ಒಂದು ಕ್ಲಿನಿಕ್ ಹೋದು ಅವಳೆ ಇದನ್ನೊಂದು ಬಂತೀನಿ ಒಂದು ಪೂರ ಒಂಜಿ ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್ ಬರ್ಲಿ ಏರೆಗ್ಲ ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್ ಇಂದು ಅಂಚ ಮತ್ತು ಆಯ್ರ ಬರ್ಲಿ ಏರೆಗ್ಲ ಅಂಚ ಕ್ಲೇಗ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಇನ್ನೊಂದು ಟೀಮ್ದಾಕಿ ಮಸ್ತ್ ನಾನು ಕೇರ್ ಮಲ್ತೀರು ಬೊಕ್ಕ ಹಾಸ್ಪಿಟಲ್ ಮತ್ತಲ್ಲೇ ತುಂಪೋಯಿರು ಬೊಕ್ಕ ಅವಳು ನಾನು ಅವ್ಳು ವೀಲ್ ಚೇರ್ಡ್ ಮತ್ತಲ್ಲೇ ತುಂಪುಂಡ ಎಕ್ಸ್ರೇದ ರೂಮ್ ದೌಪುರೇನು ಫಸ್ಟ್ ಟೈಮ್ ದೂಪು ನಿಂಗೆ ಪೋಡಿಗೆ ಒಂದಿತ್ತುಂಡು ದಾದಾ ಅಂದು ಬೊಕ್ಕ ನನ್ನ ಪೇರು ಅವಳು ಟ್ರೀಟ್ಮೆಂಟ್ ಮತ್ತು ಮಂತೇರು ಇಂಜೆಕ್ಷನ್ ಕೊರಿಯರು ಬೊಕ್ಕ ಟ್ಯಾಬ್ಲೆಟ್ ಮತ್ತು ಬರ್ತು ಕೊರಿಯರು ಎಕ್ಸ್ರೇ ಮಾತದೇ ಇದ್ದಾರೆ ನಿಕ್ಲೆ ತುಚ್ಪಾವೆ ನನ್ನ ನಡಪೇರು ಒಂಚೂರು ಬಂಗಾಪುಡು ಅಂಡೆಲ್ಲ ನಿಕ್ಲೆ ತುಚ್ಪಾವೆ ಎಕ್ಸ್ರೇದ ಇದು ಎಕ್ಸ್ರೇದ ಇನ್ನು ರಿಪೋರ್ಟ್ ಕಂತಿನ ರಡ್ಡೆ ಇದೆ ಒಂಜೇ ದಿನ ಏನಿ ಇನ್ನಿಕ್ 3 days ಅಂಡ್ ದೇ ವಡೆಗೆ 10 ದಾ ತಿಂತುಲೆಗೆ ಎಕ್ಸ್ರೇದ ಒಂದಿನ ಲೆಗ್ದ ಎನ್ನ ಕಾಡ್ದಲ್ಲಿ ಇಂಚೊಂಡು ಎಂಗೊಂದು ಪೂರ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಗೊತ್ತಾಂಡಿ 3 ದಿನ ಏನು ಆತ ಬೇಗಂದೆ ಮೂಲ್ತಿರ್ತಾడు ಇಂಚ ಒಂಥರ ಆತಂಡು ಇಂದೆ ಇಟ್ಟು ತೋಜುಂಡು ಎಂಕ್ ನೆಟ್ ತೋಜುಂಡು ಕ್ಯಾಮರಾ ಆಡ್ ತೋಜುಂಡು ಅಜ್ಜ ಗೊತ್ತುಜಿ ಮಾತ್ರ ಅವಲ್ಪ ಚೂರು ನರ ತಲ್ಪ ಆಯ್ತ ಕ್ರ್ಯಾಕ್ ಲೆಕ್ಕ ಆತಂಡು ಬೇನೆಂಡು ಪುಂಚಿರ ಈ ನೆತ್ತೇರು ಹೆಪ್ಪು ಕಟ್ಟುನತಿ ಅಂಚ ಸಪ್ಲೈ ಆಪಿನ ಅಲ್ಪ ನಮ್ಮ ನೆತ್ತೇರು ಸಪ್ಲೈ ಆಪುಂಡು ಅಲ್ಪ ನನ್ನ ಪೇರು ಬ್ಲಡ್ ಕ್ಲಾಟ್ ಆಪ್ನತೆ ಅಂಚ ಆತೀನಿ ಅಪ್ಪ ಯಾನಂತೂ ಫುಲ್ ಪೋರ್ದು ಅಂಚ ಪೋತುಜಿ ಬೂರ್ದು ನಂಗೆ ಬೇನೆ ಫಸ್ಟಿಗೆ ಬೇನೆ ಆತುಜಿ ಬೊಕ್ಕ ಬೂರ್ನಾಗ ಆತು ಬೇನೆ ಆತುಜಿ ಬೊಕ್ಕ ಜೋರು ಬೇನೆ ಆತನು ಏನು ಮಕ್ಕ ವೀಲ್ ಚೇರ್ಡ್ ಮಾತ ಪೋತಿನ ಫೋಟೋಸ್ ಪಾಡ್ಬೇಕು ಇಲ್ಲೇ ಒಬ್ಬ ಬ್ಯಾಡ್ ಎಕ್ಸ್ಪೀರಿಯನ್ಸ್ ಅವ ಹಿಂಗೆ ಮಸ್ತ್ ದಾದಾನ ಪೇರು ಲೈಫ್ ಮಾತಲ್ಲ ಬೊಕ್ಕ ಮಾತ ದಿನ ಎಡ್ಡ ದಿನ ಅದು ಪುಣೊಂದು ಪಂಡ್ರೆ ಆಪುಜಿ ಒಂಜಿ ದಿನ ನಮಕ್ ಅನುಭವಿಸೋಡೊಂದು ಇತ್ತಂಡ ಅವು ಎಂಚಾಂಡಲ್ಲ ನಮಕ್ ಅನುಭವಿಸೋಡತಿ
ಅಂಚ ನಿಂಗೆ ಪಾತೆರ್ನಗಲ ಕಂಡ್ರೆ ನೀರು ಬರ್ಪುಂಡು ಪಿದಾಯಿ ತೂ ಒಂದಿತ್ತೆ ಕ್ಯಾಮರಾ ತೂನಾಗ ಪಾತೆರ್ನಾಗ ಅಂಚ ಬರ್ಪಿನಿ ಆತೆ ಒಂಜಿ ಎಲ್ಲಿಯ ವ್ಲಾಗ್ ಒಂಜಿ ಎನ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ನಿಕ್ಲೆಡ ಪನ್ನಿ ಹಾಸ್ಪಿಟಲ್ ಪನ್ನಿ ಬಕ್ಕೊಂಡತ್ತೆ ಅವ್ರು ಮಸ್ತ್ ಪೇಷಂಟ್ ನಕ್ಲು ಬರ್ಪೇರು ತೂಯಿನ ಪಕ್ಕ ಅವ್ರು ಮಸ್ತ್ ಪೇಷಂಟ್ ನಕ್ಲು ಬರ್ಪೇರು ಅಕ್ಕನ ಉಲಾಯ್ದಾನೆ ಒಂಜಿ ಪ್ರಾಬ್ಲಮ್ಸ್ ಉಪ್ಪುನತ್ತೆ ಅಪ್ಪಾಗ ಅವೆನ್ ತೂನಾಗ ನಮ್ಮೆಡ್ಲ ಮಲ ಪ್ರಾಬ್ಲಮ್ಸ್ ಇಪ್ಪುಂಡು ಅವೆನ್ ತೂನಾಗ ನಮ್ಮ ದಾಲ ಹತ್ತಿಂದ ಅಪ್ಪುಂಡು ಗೊತ್ತುಂಡು ಎಂಕ್ ಮನೆ ಎನ್ನ ಆ್ಯನ್ ಹಾಸ್ಪಿಟಲ್ ಪೋಂದುಪ್ಪುನಾಗ ಆನೆ ಒಂಜಿ ಕೆಲವೊಂದು ಕೇಸಸ್ ಪನ್ನಾಗ ಎನ್ನ ಐಡ್ದು ಎನ್ನ ದಾಲ ಹತ್ತಿಂದ ಆಂಡ ಎಂಕ್ ಸೊ ಏರೆಗ್ಲ ಅವಡು ನಿಕಲು ಸೇಫ್ ಆದಿಪ್ಪುಲೆ ನಮ್ಮ ನಡಪುನಾಗ ಅವಡು ನಮ್ಮ ಲೈಫ್ ಪನ್ಪಿನ ಒಂಜೇ ಇಪ್ಪುನು ಅವೇನು ನಮ್ಮ ainth ಜಾಗ್ರತೆ ಎಡ್ತು ಉಣ್ಣುಡು ಅವಳ ಹೆಲ್ತ್ದ ವಿಷಯ ಏಪಲ ಕೇರ್ಲೆಸ್ ಮಲ್ಪೊಡ್ಚಿ ಹಿಂಗೆ ಒಂದೇನು ಪೂರ ಪನ್ನೊಡುಂದಲ್ಲ ಇಜ್ಜಂಡು ಹಿಂಗೆ ಅದುಂಡು ಅಂಚ ಇಂಚ ಬಟ್ ದಾಯಗ್ ಪನ್ನೊಂದುಲ್ಲ ಪಂಡ ಒಂದು ನಿಕ್ಲೊಟ್ಟಿಗೆಲ್ಲ ಹಿಂಗೆ ಶೇರ್ ಮಲ್ಪುಗ ಪಂದಾಂಡು ಬುಕ್ಕೊಂಜಿ ನಮ್ಮ ದಾದನಲ್ಲ ಒಂಜಿ ಎಲ್ಲೆಲ್ಲ ಮೆಮೊರೀಸ್ ಒಂದುಲ ಒಂಜಿ ಮೆಮೊರೀಸ್ ಒಂಜಿ ನನ್ನೆಲ್ಲ 2 ವರ್ಷ ಬುಡ್ದು ಹೆಂಗೆ ಪನ್ನೋಲಿ ಏನು ಕಾಪ ಬುಡ್ದಿತ್ತೆ ತಾಗದಿತ್ತೆ ಪನ್ಪನಾಗ ನಂಗೆ ತೂವೊಲಿ ಪಂಡ ಯೂಟ್ಯೂಬ್ಡು ಪಾಡ್ನ ಹಿಂಗೆ ಏಪಗ್ಲ ಏನು ತೂವೊಲಿ ಅತೆ ನಮ್ಮ ಮೊಬೈಲ್ ವೀಡಿಯೋಸ್ ಡಿಲೀಟ್ ಆಂಡಲ್ಲ ಫೋಟೋಸ್ ಡಿಲೀಟ್ ಆಂಡಲ್ಲ ನೆಟ್ ಯೂಟ್ಯೂಬ್ಡು ಒಂಜಿ ಏಪಗ್ಲ ತಿಕ್ಕೊಂಡತ ಅಪ್ಲೋಡ್ ಮಲ್ತನ ಅದಕ್ಕೋಸ್ಕರ ಏನು ಮಲ್ತೊಂದಿಲ್ಲ ಇಕ್ಕಲ್ಲ ಅಂಚನೆ ಏಪಲ್ಲ ಹೆಲ್ದಿ ಆದಿಪ್ಪಲೆ ಸೇಫ್ ಆದಿಪ್ಪಲೆ ಅಂತ ಪನ್ಪೆ ಬುಕ್ಕ ainth ಏನು ವ್ಲಾಗ್ಸ್ ಪಾಡ್ರೆ ಟ್ರೈ ಮನ್ಪೆ ನಿಕಲ್ಲ ಐಕ್ ಸಪೋರ್ಟ್ ಮನ್ಪ್ಲೆ ಓಕೆ ಗೈಸ್ ಥ್ಯಾಂಕ್ ಯು ಬಾಯ್ ಬಾಯ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಬಾಯ್ ಬಾಯ್